ಮದಿ ಮಲುಲ್ಲೇರು ಎಲ್ಲ ಬುಲಿಪರಜ್ಜ ಉಲಿಪರುಂಡ ಡಿಸೈಡ್ ಮಲ್ದಾರ ಏನು ಅರ್ಥವೇ ಆಗ್ತಿಲ್ವೇ ಈ ಕೇಸು. ಎಳೆ ಮಗು ಆಗಿದ್ದಿದ್ರೆ ಓಕೆ, ಏನಿದು ಏನೋ ಗೊತ್ತಾಗ್ತಿಲ್ಲಪ್ಪ. ಮಗಲು ಬುಲಿಪರಜ್ಜ ಅಂದೆಲ್ಲ ಅಂದ ಆತ ಸ್ಟ್ರಾಂಗ್ ಆರು ಅಮ್ಮನೆ ಪನದುಲ್ಲೇರು ಕಿಲ ಕಿಲ ಎಲ್ಲ ಚೈತ್ರಕ್ಕ ಬುಲಿಪೆರಜ್ಜ ಜೋರ್ ಇಲ್ಲ ಎಲ್ಲ ಮದಿ ಮಲ್ಲಿ ಬುಲಿಪೆರಜ್ಜ ಅಂತ ಪೋನಾಗ ಉಂಡು ಅಮ್ಮ ಬಂಡೇರು ಬುಲಿಪಿಚೇರು ಅಮ್ಮ ಬಿಳ್ಪಾಯ್ರ ಅಲ್ಲಿ ಬಿಳ್ಪಾಯ ಹಾಯ್ ಮಾತ್ರಿಗಳ ನಮಸ್ತೆ. ಸೊ ನಿಕಲು ಮದ್ರಿಂಗಿದ ಬ್ಲಾಗ್ ತೋದುಪ್ಪರೆ ಚೈತ್ರಕ್ಕನ. ಸೊ ಇನಿ ಆರ್ ಒಂಜಿ ಕಾನ್ಸೆಪ್ಟ್ ಟೈಪ್ ಮಲ್ದೆ ಆರ್ ಬುಲಿಪೆರ ಇಜ್ಜ ಪನ್ಪಿ ನಾವು. ಸೊ ಮಾತಾಡೋದು ಒಪಿನಿಯನ್ ಕೇಳಿದೆ. ಸೊ ಫಸ್ಟ್ ಇಂದು ಒಂದಲ್ಲ ಏನ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮತ್ತೆ ವಿಡಿಯೋ ಲಂಚನೆ ಬಿಜೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಬೇಕು ಅನ್ನೋದು ಬಲಗಿದ ಬ್ಲಾಗ್ ಶುರು ಮಾಡಿದ. ಬ್ಲಾಗ್ ಸ್ಟಾರ್ಟ್ ಅನ್ನ ಪ್ರತಿ ಸಲ ಪಂಪೆಂಕ್ಲೇ ಅಮ್ಮ ಮನ್ಪುನಚ್ಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಅನ್ನು ಶಾಂಪು ಡ್ಯಾಂಡ್ರಫ್ ಲಾಂಗ್ ಹೇರ್ ಥಿಕ್ ಹೇರ್ ಬ್ಲಾಕ್ ಹೇರ್ ಶೈನ್ ಹೇರ್ ಮಾತೆಗಳ ಹೆಲ್ಪ್ ಹಾಕೊಂಡು ನಿಕ್ಲಿಗಳ ಬೋರ್ಡ್ ಮಿತ್ರ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ವಾಟ್ಸ್ಆಪ್ ಹಾಯ್ ಪರ್ ಮೆಸೇಜ್ ಪಡೆ ನಿಕ್ಲಿ ಪೂರ ಡೀಟೇಲ್ಸ್ ಬರ್ಬೋದು. ಎಸ್ ಇತ್ತೆ ಒಂಜಾತ್ ಜನಟ ಒಪಿನಿಯನ್ ಕೇಳಿದೆ. ಚೈತ್ರಕ ಬುಲಿಪೇರ ಇಜ್ಜ ಪಂಪಿನವು ಮದಿಮಲ್ ದಾದ ಪಂಪೇರು ಮದಿಮಲ್ ಅಮ್ಮ ದಾದ ಪಂಪೇರು ಮೆಗ್ದಿ ಅಕ್ಕ ದಾದ ಪಂಪೇರು. ಸೊ ಜಸ್ಟ್ ಒಂದು ಬಲಿ ಮದಿ ಮಲುಲ್ಲೇರು ಎಲ್ಲ ಬುಲಿಪರಜ್ಜ ಉಲಿಪರುಂಡ ಡಿಸೈಡ್ ಮಲ್ದಾರ ಆರು ಬುಲಿಪೆರ ಆಪುಂಡ ಬುಲಿಪೆರ ಆತ ಎಮೋಷನಲ್ ಅಂದ ಆತ ಅಟ್ಯಾಚ್ಮೆಂಟ್ ಬುಲಿಪೆರ ಕನ್ಫರ್ಮಾ ಬೋಟ್ ಜಾಸ್ತಿ ಬುಲಿಪುನೆ ಕೇಳು ಮಾರೆ ಬುಲಿಪು ಜೇರಿ ನೀರ್ಲ ಅನ್ಪು ಜೇರಿ ಇರು ಬುಲಿಪೆರ ಆತ ಕನ್ಫರ್ಮ್ ಮಾರೆ ಬುಲಿಪೆರೆ ಮುಲಿಪ್ಪಂದ ಬುಕ್ಕ ಒಂದು ಮಗದ ಫೋನಾಗ ಎಂಚ ಆತ ಆಡ ಯಾನ್ ಬುಲ್ತೀನಿ ಇಜ್ಜತೆ ಮಾತೆಲ್ಲ ಬುಲಿಪೆರಂದೆ ಬಂತೇರು ತುಕ ಬುಲಿಪೆರ ಇಜ್ಜ ಅಂದು ಎಲ್ಲ ತುಕ ಏ ಚಿಕ್ಕಿ ಬುಲಿಪೆರ ಎಲ್ಲ ಇಜ್ಜಿಗೆ ಒಂಜಿ ಹೊಟ್ಟೆ ನಂಜಿ ಹೊಟ್ಟೆ ಇರು ಗ್ಯಾರಂಟಿಯಾ ಇಂದು ಇನ್ನ ಮಾಮಿನ ಮಗೈತೆ ಈರು ಬುಲಿಪು ಜಾರ ಅಮ್ಮ ಅಮ್ಮ ಓರ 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 ಎಲ್ಲೇ ಆರು ಬುಲಿಪೆರಜ್ಜ ಬುಲಿಪೆರಜ್ಜ ಮಗಲು ಬುಲಿಪೆರಜ್ಜ ಅಂದೆಲ್ಲ ಅಂದ ಆತ ಸ್ಟ್ರಾಂಗ್ ಆರು ಅಮ್ಮನೆ ಪನದುಲ್ಲೇರು ಬುಲಿಪು ಜೇರಿಗೆ ತುಕ ಗನ ಒಳ್ಳೇರು ನನ್ನಲ್ಲಿ ಒಳ್ಳೇರು ಕಿಲ ಕಿಲ ಎಲ್ಲ ಚೈತ್ರಕ್ಕ ಬುಲಿಪೆರಜ್ಜ ಜೋರ್ ಅಮ್ಮನೆ ಪನದುಲ್ಲೇರು ಬುಲಿಪು ಜೇರು ಇರೆಂಚ ಪನ್ಪ ಗ್ಯಾರಂಟಿಯಾ ಅನ್ನ ಮಾಮಿನ ಮಗಲ ಗ್ಯಾರಂಟಿಯಾ ದೇವರ ಚೋರಿಲ ಇಜ್ಜೇರಿಯಾ ಎಕ್ಸ್ಪೀರಿಯನ್ಸ್ ಇದೆ ಪಾಸೇರ ಈ ರೇಂಜ್ ನನ್ಪಾರು ಬುಲಿಪರ ಗ್ಯಾರಂಟಿಯಾ ಇಂದು ಇಂದು ಈರು ಬುಲಿಪೇರು ಗ್ಯಾರಂಟಿಯಾ ಗ್ಯಾರಂಟಿ 100% ದಾದನ ಪನ್ನೀರ್ ಬರ್ತದೆ ಗ್ಯಾರಂಟಿಯಾ 100%. ಯಪ್ಪ ಎಲ್ಲ ಎಲ್ಲ ಮದಿ ಮಲ್ಲಿ ಬುಲಿಪೆರಜ್ಜ ಅಂತ ಪೋನಾಗ ಉಂಡು ಗ್ಯಾರಂಟಿಯಾ ಅತ್ತ ಬುಲ್ತಿಜೇರ್ನ ಗ್ಯಾರಂಟಿ ತೂಲೆ ಅಮ್ಮ ಮಾತ್ರ ಬನ್ನಿ ಬುಲಿಪುಜೇರು ನಿಕ್ಲು ಪೂರ ಬುಲಿಪೇರು ನಾನು ಈರ್ ಬನ್ಲೆ ಬುಲಿಪೇರ ಅಮ್ಮನಲ್ಲಿ ತೂರ್ದಲ್ಲ ಬುಲಿಪೇರೆ ಬುಲಿಪೇರ ಅಂದ ಗ್ಯಾರಂಟಿಯಾ ಬುಲ್ತಿಜೇರ್ನ
ಆರು ಬಂದೇರು ಅಮ್ಮ ಬಂತೇರು ಬುಲಿ ಪೂಜೆ ಇருந்து ಎಂಕ ಒಂಜಿ ತೋಡು ಅಂದ పిరువులేరా అంచి బతున్నది ఎంచెం చెప్పారట అంటే ఇది అమ్మ పంతేరి బులి పూజేరింది ఈ రైన్ ప్రూవ్ అన్పోడు అంచి అంచి ఉల్లేరా ఏ సుమిత్ర పోలేరు ಮುಕ್ಲೇತ ಕ್ವಶನ್ಗೆ ಆನ್ಸರ್ ಬೋಡು ಎಲ್ಲ ಅಕ್ಕ ಬುಲಿಪೆರ ಜಾನ್ ಉಲ್ತು ಶಾಟ್ ಅನ್ಬಗ ಬುಲಿಪೆರ ಎಲ್ಲ ಗ್ಯಾರಂಟಿಯಾ ಆರೆ ಪನೊಂದು ಬುಲಿಪಿಜೇರಿಗೆ ಬುಲಿಪೆರ ಕ್ಲೋಸ್ ಇತ್ತಿನಾರ ಅಕ್ಕಡ ಇರು ಬುಲಿಪೆರ ಜಾ ಇಂದಯ್ಯ ಬುಲಿಪೆರ ಕನ್ಫರ್ಮಾ ಅಮ್ಮ ಬಂಡೇರು ಬುಲಿಪಿಜೇರು ಅಮ್ಮ ಬಿಳ್ಪಾಯ್ರ ಅಲ್ಲಿ ಬಿಳ್ಪಾಯ್ ಅಮ್ಮಗ ಖುಷಿಯಾ ಜೋಕ್ಡಿ ಮನೆ ಮಾಡಮ್ಮ ಖುಷಿ ಆಯ್ತಾ ಹಾ ಅಂಚನಾ ಬುಲಿಪೆರ ನಿನ್ನ ಕ್ವಶನ್ ಯಾವ ಬಿಳಿಪಾರ ಅಂತ ಅಕ್ಕ ಬಿಳಿಪಾರನ್ನ ಈರ್ ಬುಲಿಪರ ಈರ್ ಬುಲಿಪರ ಅಕ್ಕ ಬುಲಿಪರ ಜಾನ್ ಅಕ್ಕ ಬುಲಿಪನ ಈರ್ ಬುಲಿಪರ ಅಕ್ಕ ಬುಲಿ ಆಲ್ ಬಿಳಿಪಾಲ್ ಖುಷಿಯಾ ಬೇಜಾರ ಮಿಕ್ಸ್ ಲೈನ್ ಕ್ಲಿಯರ್ ಆನಂದ್ ಲೈನ್ ಕ್ಲಿಯರ್ ಆನಂದ್ ನೆಕ್ಸ್ಟ್ ಇವೇಗೆ ಆಯ್ತಾ ಅತ್ತೆ ಅಟ್ಟ ನೆಕ್ಸ್ಟ್ ಆರೆಗೆ ಆಯ್ತಾ ಬುಕ್ಕ ಬುಲಿಪೆರ ಜಾರ್ ಬುಲಿಪಲ್ ಗ್ಯಾರಂಟಿಯಾ 100% ಇರು ಬುಲಿಪೆರ್ ಈ ಬಂತಿ ನಿಜ ಮಾರಾಯ ಈ ದಾದೋಡರೆ ದಾದೋಡಿ ಯಾರೆ ಮಾಮಿನ ಮಗಲ ಈ ಬುಲಿಪೋಡ್ ಮಾರಾಯ ಅಜ್ಜಂಡ ಜಾಸ್ತಿ ಗಂಡ ಆಯ್ನೆ ಬುಲಿಪಿ ರಾತ್ರಿ ಉಂತುಲ ಅಪ್ಪರ ಅಮ್ಮಲ ಪೋಡ್ ಬನ್ಕ ಆಯ್ ಬುಲಿಪುರಿ ಅಪ್ಪ ಮೇರು ఆయన ಅಪ್ಪ ಮೇರು నాకు అప్ప అమ్మ ఉండ అమ్మ అండంతో ఉండే ఆ అమ్మని కూడా దుంతుజి అందా కడపగన్నారేను అమ్మని కడపగన్నా ఈములు ఉంచురు ఇది బెడ్ ఉండ దాంతో ఉంటి ಅಲ್ಲ ಬತ್ತೇರು ಮದಿ ಮಲ್ಲ ಮಾಮಿನ ಮಗೆ ಬತ್ತೇರು ಆರು ಬುಲಿಪೇರಿಗೆ ಆರು ಬಿಕ್ಕದಲ್ಲ ಬುಲಿಪೇರುಂಡು ಅದೇ ಗ್ಯಾರಂಟಿಯಾ ಚೈತ್ರಕ್ಕ ಬನ್ನಗೆ ಫಲ ಇತ್ತೇರಿ ಇಲ್ಲಡೆ ನಾನು ಪೂಜಾರೆ ಅಲ್ಪ ಇಪ್ಪೇರೆ ಅವು ಯಾನ್ಲ ನೆನೆತಿತ್ತ ಅಂಜನೆ ಹೂಲೆತ ಕೈತಲೆತ ಈರ್ ಮಸ್ತ್ ಬುಲ್ತಿದಾರ ಐಟಿ ಎಂಕ್ 100% ಕನ್ಫರ್ಮ್ ಇಪ್ಪುನದ ಅದೇ ಗೊತ್ತಂಡೆ ಅರೆಗು ಮಿನಿ ಮದ್ ಮೇಲೆ ಗ್ಯಾರಂಟಿ ಬುಲ್ ಪೂಜಾರ ರಾತ್ ಸ್ಟ್ರಾಂಗ್ ದಾಯ್ತ ಬತ್ರ ಬುಲಿ ಬುಲಿಪಾಲೆ ಚೈತ್ರ ಮಿತ್ತ ಧೈರ್ಯ ಬುಲಿಪಾಯಲಂದ್ಲ ನಂಬಲಂತೂ ಬುಲಿಪಾಲೆ ಅಂದ ಅಮ್ಮ ಒತ್ತೇತ ಓ ನಾನು ಈತ ನೆಟ ಈತ ವರ್ಷ ಅಂಡಾರೆ 15 ವರ್ಷ ಒಂದತ್ತಂಡು ಈತ ನೆಟ ಅರ್ನ ಕಂಡು ನೀರು ತೂತಿಜೇನ ಅರೆಗ್ ಬೇಜಾರಾವು ದಂಡ ಲಾಸ್ಟ್ ಆರತಾ ಆರು ಮನಸ್ಲು ಅಂತ ದಿಜ್ಜರು ಆಂಡು ಬಾಯ್ ಬಾಯ್ ಇಂಕ ತಿಕ್ಕನ ಕಂಟೆಂಟ್ ಈರ್ ಬಂತಿಜಾರತೆ ಆರು ಚೈತ್ರಕ ಬುಲಿಪೆರೆಜ್ಜ ಚೈತ್ರಕ ಬುಲಿಪೆರೆಜ್ಜ ಅಲ್ಲ ಮದಿಮೆ ಅದು ಪೋಪೆರತೆ ಆತನ ಏನ್ ಬುಲ್ತಿಜಿ ಪೋನ ಬುಲ್ತಿಜಿ ಒಂಜಿ ವಿಷಯ ಒಂಟೆ ದೇ ಬಂದ ಅಮ್ಮ ಬಂಡಿ ಸಾತ್ಗೆ ಒಂಜಿ ಬಾಲೆಗೆ ಬೇನೆ ಇಪ್ಪುಂಡ ಚೂರು ಬುಲಿಪೇರನಾ ಅಮ್ಮ ಬನಂದಲೇರು ಬುಲಿಪೂಜೆರಿಗೆ ಬುಲಿಪಾಲ ಅಮ್ಮ ಬುಲಿಪಾಲು ಅಲ್ಲ ಮಗ ಬುಲಿಪಾಲ್ ಸರಿ ಸುಮಿತ್ರ ಮಲ್ಲಿಗೆ ತೊಂಬರ್ಬಿಡುಗೆ ಎನ್ನ ಕಂಫರ್ಟ್ ಝೋನ್
ಆಕ್ಚುಲಿ ಮದಿಮಲ್ ಬಿಳಿಪುನ ಅದುಪ್ಪು ಅಥವಾ ಖುಷಿಡು ಪೋಪುನ ಅದುಪ್ಪು ಸೊ ನೆತ್ತೆ ಅನ್ನು ವಿಡಿಯೋ ಮಲ್ಪೊಡಿತ್ತಂಡು ಆಂಡಲ ಚೂರು ಹಠ ಮಲ್ತಿನಿರ್ದ ಅದು ಆ ಒಂಜಿ ವಿಡಿಯೋಗೆ ಸ್ಟಾಪ್ ಆತಂಡು ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಲ್ಪರ ಆಯ್ಜಿ ಈಗಲ ಮದಿಮೆದ ಇಲ್ಲಡು ಪೋನಗಡ 1.5 ಗಂಟೆ ಕರೀದಂಡು ಸೊ ಆತ ಲೇಟ್ ಆತಂಡು ಅಂಚಾದ ಇಂಕ ಜಾಸ್ತಿ ವಿಡಿಯೋ ಮಲ್ಪರ ಗಾಯ್ಜಿ ಬೊಕ್ಕ ಬಯ್ಯಗಾರ ಇಲ್ಲದ ಬಿದ್ದಾಡಿ ಪೋನಗಳ ಡಿನ್ನರ್ಗೆ ಇಜ್ಜಾಂಡು ಕುಟುಂಬದ ಭೂತ ಅಂಚ ಪಂಡ ಸೀದ ಬತ್ತೆ ಬೊಕ್ಕ ಕುಟುಂಬದ ಭೂತಗಳು ಪಾರ ಆತಚೆ ಇಲ್ಲಲೇ ಇತ್ತೆ ಸೊ ಅಂಚಾದ ವಿಡಿಯೋ ಮಲ್ಪರ ಗಾಯಿಜಿ ಸೊ ಆರು ಆಕ್ಚುಲಿ ಬುಲ್ತಿಜೇರಿಗೆ ಏನು ಕೇಂಡೆ ಸೊ ಬುಲ್ತಿಜೇರು ದಯಪಣ್ಣಗ ನಮ್ಮ ಇದ್ದಾದ ಗೊತ್ತೇ ಮಸ್ತ್ ಎಮೋಷನಲ್ ಆದ ಪಣ್ಣ ಮಾತ್ರ ಬುಲಿಪುನು ಮದಿ ಇದೆ ಪುಣ್ಣು ಚಿದುಕೊಂಡಾಗ ಅದಕ್ಕೂ ಅಪ್ಪಗ ಮಾತ್ರ ಬುಲಿಪುನು ನಮ್ಮ ಅಂಚಪುರ ದಾಲೆಜ್ಜಿನ ಬುಲಿಪರ ಬರ್ಪುಜಿ ಆಲ್ಮೋಸ್ಟ್ ಇತ್ತದ ನೆಟ್ಟಿ ಜನರೇಷನ್ ಬುಲಿಪುರು ಮಸ್ತ್ ಕಮ್ಮಿ ಸೊ ಚೈತ್ರಕ ಮಸ್ತ್ ಸ್ಟ್ರಾಂಗ್ ಸೊ ಅಂಚಾದ ಬುಲ್ತಿಜೇರು ಇನ್ನಿದ ಬ್ಲಾಗ್ ನಿಮಗೆ ಇಷ್ಟ ಅಂತ ಕಂಡಿದ್ದೇನಿದೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ತೆ ಕಮೆಂಟ್ ಮಾಡ್ಲಿ ನನ್ನ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಪನ್ನೊಂದು ಏನಿದೆ ಬ್ಲಾಗ್ ತೆಗಿಕ ಚಟ ಬೈ ಟೇಕ್ ಕೇರ್.